ಹಾಯ್ ಮಕ್ಕ ಮಾತೆರ್ಲೆಂಚೆಲ್ಲಾರು ಸೌಖ್ಯನೇ ಚಾ ಪರಿಯಾರೆ ದಾದೆ ತಿಂಡಿ ಎಂಕಿನಿ ಓಡ್ ರೊಟ್ಟಿ ಓಡ್ ದೋಸೆ ಬಂದ್ಪತ್ತೆ ನಮ್ಮವು ಅಂಚ ಬೊಕ್ಕ ಇನಿ ಉಂಡತೆ ಇನಿ ಒಂಜಿ ಮೊಕಲ ರಾಣಿ ದಕಲ್ನ ಗೊತ್ತುಂಡೆ ರಾಣಿ ಒಂದು ರಾಣಿಕೇರಿ ಪನ್ಪೇರು ರಾಣ್ಯದಕ್ಕೂ ಪನ್ಪೇರು ಅಕಲ್ನ ಒಂಜಿ ಸಮಾವೇಶ ಉಂಡು ನಮ್ಮ ಮಹಾಮಾಯಿ ದೇವಸ್ಥಾನ ಮಹಾವೀರ ಕಾಲೇಜ್ ಮಹಾಮಾಯಿ ದೇವಸ್ಥಾನದ ಅಲ್ಪ ಬರೆಟ್ಟ ಮಾಡ್ತಿದ್ದಾರೆ ವೇದಿಕೆ ಅಂಚ ವೇದಿಕೆಗೆ ಮೆರವಣಿಗೆ ಬರೋಕೆ ನೆಂಚೂರ್ದಿರ್ತೆ ವೀಡಿಯೋ ಮಾಡ್ತೆ ಅವೆಂತ ಇಷ್ಟ ಅವನಿಕ್ಲೆಗೆ ಬೊಕ್ಕದಾದ ಗೊತ್ತುಂಡು ಯಾನ ವೀಡಿಯೋ ಮಲ್ಪುಜಿಂದಿತ್ತೆ ಅಂಡಲ್ಲ ಮನಸ್ಸಿಗೆ ಒಂಥರ ಬೇಜಾರಾಣೆ ದಯಪಂಡ ಒಂತ ಜನ ನನ್ನ ನಿಕ್ಲೆ ನಾನು ಫಾಲೋ ಮಲ್ಪನಾಕ್ ಉಳ್ಳಾರತಿ ಇಷ್ಟ ಮಲ್ಪನಾಕ್ ಉಳ್ಳಾರತಿ ಐಕೋಸ್ಕರ ಬೊಕ್ಕ ಒಂದು ಅಪ್ಪೆ ಪಂತೀರು ನಿಕ್ಲಿನ ಈರ್ನ ವೀಡಿಯೋನ ನಾನು ಕಾತೊಂದುಲ್ಲ ಇಂಕಲು ದಿನ ತೂಂದುಲ್ಲ ಈರ ವೀಡಿಯೋ ಪಾಡ್ಲೆಂದು ಅಂಚ ಅಕ್ಲನ ಏನನ್ನ ಇಷ್ಟ ಮಲ್ಪನಕ್ಲಿಗೋಸ್ಕರ ಅಂಡಲ್ಲ ನಮ್ಮ ಪಾಡೊಡತ್ತಿ ವೀಡಿಯೋ ಅಂಚ ಕಂಟಿನ್ಯೂ ಮಲ್ತೊಂದುಲ್ಲ ಬೊಕ್ಕ ಗಡಿ ಗಡಿ ಪನ್ಪೆ ಪಂಡದ ಬೇಜಾರು ಮಲ್ಪೊಡ್ಚಿ ಅಂಚೆನ ಅಂಚಿನ ತಪ್ಪಂಡ ಕ್ಷಮೆ ಪಡ ಅಂಚ ಬೊಕ್ಕ ಕಂಟೆಂಟ್ ದಿ ಒಂದು ಮಲ್ಪಲೆಂದು ಕೇಂದಿರೆ ಪೂರ ವೀಡಿಯೋಲು ಜಾಸ್ತಿ ಅದು ಕಂಟೆಂಟ್ ದನ ಇಪ್ಪುಂಡು ದಯಪನ್ನ ಗಮ್ಮನಾಣಿ ತೊಲೆ ಅಡಿಗೆದ ಮಲ್ದಿನ ಪೂರ ಕಂಟೆಂಟ್ ಇತ್ತಿನ ನೆತ್ತೆವು ಬೊಕ್ಕ ಲಾಗ್ ಮಲ್ಪನ ಮಾತ್ರ ಪನ್ನಗ ಲಾಗ್ದ ನಮ್ಮ ವಿಷಯ ಪೋನಾಗ ಅವಲ ಒಂದು ದೇವಸ್ಥಾನದ ಅಂಚ ಲಾಗದ ವಿಷಯಗೂ ಪೋನಾಗ ಲಂಚಿನ ನಂಗೆ ಕಂಟೆಂಟ್ ಬಂದಾಗ ಅಂತ ಪೂರ ವಿಷಯ ಎಲ್ಲ ನಂಗೆ ಸುರುಡ್ದು ಲಾಸ್ಟ್ ಮುಟ್ಟಾಗ ನಂಗೆ ತೋಚ್ಪಾರೆಗೆ ಆಪುಜಿ ಅಂಚಾದ ಎಲ್ಲ ಕಂಟೆಂಟ್ ಒಂಚೂರು ಕಮ್ಮಿಯಿಂದ ನಿಕ್ಲೆಗೆ ಅವು ನಾನು ಜಾಸ್ತಿ ಅದು ಅಂಚೆನೆ ಮಲ್ಪನತೆ ಬೊಕ್ಕ ಆಯ್ನಾತು ಪ್ರಯತ್ನ ಮಲ್ಪೆ ಕಂಟೆಂಟ್ ಇದು ಮಲ್ಪರೆಗೆ ಬೊಕ್ಕ ಇನ್ನಿ ಸಮಾವೇಶದ ಒಂಜಿ ಪಾಡೊಂದುಲ್ಲ ತೂಲೆ ಬೊಕ್ಕ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಇಕ್ಲ ಕಮೆಂಟ್ ಮಸ್ತ್ ಕಾಪುನೆ ಅಂಚನೆ ಏರು ವಿಜಯ ಲಾಕ್ಸಿ ಮಲ್ದಿ ಜರಾಕು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕದಾದ ಗೊತ್ತುಂಡು ಕೋಡೆ ಒಂಜಿ ಟಿಪ್ಸ್ ಕೊಡ್ತೆ ಅಂಚೆ ಇನಿ ಒಂಜಿ ಟಿಪ್ಸ್ ಕೊಡ್ತೆ ಇನ್ನಿತ ಟಿಪ್ಸ್ ದಾದ ಬಣ್ಣ ನಮ್ಮ ಲಕ್ಕಿ ಸತ್ತಿಗೆ ಬೆಚ್ಚ ನೀರು ಪರಡು ಒಂಜಿ ಚೊಂಬು ಬೊಕ್ಕ ತುಲೆ ಇತ್ತ ಜೋಕ್ಲೆಗಾಡು ಮಲ್ಲಕ್ಲೆಗಾಡು ಜಾಸ್ತಿ ಒಂಜಿ ತರತಿರಿಗುನ ಒಂದು ಬರ್ಪುನು ಪನ್ನಗ ಅವು ನೆತ್ತರ ಕಡಿಮೆ ಇಪ್ಪು ಹತ್ತು ಬಿ ಪಿ ಎಚ್ ಕಡಿಮೆ ನಾವು ಇಂಚಿನ ತೊಂದರೆ ಇತ್ತಂಡಲ್ಲ ನಂಗೆ ಒಂಜಿ ಲಿಂಬೆ ಪುಡಿ ನಮ್ಮ ಒಂದು ಲಿಂಬೆ ಪುಡಿ ಇಲ್ಲ ದಿವ ನೋಡು ಲಿಂಬೆ ಪುಡಿ ದಿವೊಂದು ಅದಕ್ಕೆ ಲಿಂಬೆ ಪುಡಿ ಶರ್ಬತ್ತಿಗೆ ಸಕ್ಕರೆಲ್ಲ ಪಾಡೋಡು ಒಂದು ಕೊಂತ ಉಪ್ಪುದ ಪುಡಿ ಪಾಡೋಡು ಪಾಡ್ದು ನಮ್ಮ ಶರ್ಬತ್ ಅಂತ ಪರೋಡು ಅವು ನಮ್ಮ ಒಂಜಿ ದೇಹಗೂ ಮಸ್ತ್ ಎಡ್ಡೆ ಹಾಕೊಂಡು ತಂಪು ಕೊರ್ಪುಂಡು ಅಂಚನೆ ತರತಿರುಗುನಕ್ಕೆ ಹಾಕೊಂಡು ಮಾತೆಕ್ಲ ಹಾಕೊಂಡು ಒಂದೆನ್ನ ಇನ್ನಿತ್ತ ಟಿಪ್ಸ್
2/2023 ಆದಿತ್ಯವಾರ ಬೆಳಿಗ್ಗೆ 8:30ಕ್ಕೆ ಸರಿಯಾಗಿ ಮೂಡುಬಿದಿರೆ ಮಿಸ್ ಕಂಪನಿ ಈ ಕಾರ್ಯಕ್ರಮಕ್ಕೆ ನಿಮಗಿದು ಆಧಾರದ ಸ್ವಾಗತ ಬಯಸುತ್ತಾ ಈ ಕಾರ್ಯಕ್ರಮಕ್ಕೆ ಬೆಸ್ಟ್ ವಿಶಸ್ ಕೇಳುತ್ತಾ ಈ ಹಾಡನ್ನು ಡೆಡಿಕೇಟ್ ಮಾಡುತ್ತಿದ್ದಾರೆ ಸಂದೇಶ್ ಕೆ ಮಾರಿಮನಿ ಮೂಡುಬಿದಿರೆ, ಸಮರೇಶ್ ಮೂಡುಬಿದಿರೆ. വീഡിയോ തീയാറെ ಇಷ್ಟ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಏರು ವಿಜಯ ಲಾಕ್ಸ್ ಬೆದ್ರಾಗೆ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬೊಕ್ಕ ಯಾಂದ ಪಾಚರ್ ನೆಟ್ಟು ಹೆಚ್ಚು ಕಡಿಮೆ ಎತ್ತರಿಂದ ಕ್ಷಮಿಸಾಲೆ. ಯಾನ್ ರಡ್ ಸರ್ತಿ ಬಣ್ಣ ನೆನ್ ನೋಡಿಸಿ ಬೊಕ್ಕ ಎಲ್ಲ ತಿಕ್ಕು ಎಡ್ಡ ವೀಡಿಯೋಡು ಬಾಯ್.